ಓಂ ಶಾಂತಿ. ಮುರಳಿ ದಿನಾಂಕ ಬಾದುಂಡು 18-10-24 ಬೊಳ್ಪದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಥುರ ಜೋಕುಲೆ ಬಾಬಾ ಅವಿನಾಶಿ ವೈದ್ಯಾದುಲ್ಲೆರು ಆರು ಒಂಜೆ ಮಹಾಮಂತ್ರೊಡ್ದು ನಿಕಲ್ನ ಮಾತ ದುಃಖನು ದೂರ ಮಲ್ತು ಬಿಡ್ಪೇರು. ಪ್ರಶ್ನೆ: ಮಾಯೆ ನಿಕಲ್ನ ಮಧ್ಯೋಡು ದಾಯಗ ವಿಘ್ನನು ಪಾಡುಂಡು? ಒವಾಂಡಲ ಕಾರಣನು ತೆರಿಪಲೆ. ಉತ್ತರ: ದಯಪಂಡ ನಿಕಲು ಮಾಯೆಗ್ ಮಸ್ತ್ ಮಲ್ಲ ಗ್ರಾಹಕಾದುಲ್ಲರು. ಐತ ಗ್ರಾಹಕತನ ಸಮಾಪ್ತಿಯಾಪನೆರ್ದವರ ವಿಘ್ನ ಪಾಡುಂಡು. ಏಪ ಅವಿನಾಶಿ ವೈದ್ಯ ನಿಕಲಿಗ್ ಮರ್ದು ಕೊರ್ಪುನೆರ್ದು ಮಾಯದ ಕಾಯಿಲೆ ಉಲ್ಬನಾಪುಂಡು. ಐನೆರ್ದವರ ವಿಘ್ನೊಳೆಗ್ ಪೋಡ್ಯರ ಬಲ್ಲಿ. ಮನ್ಮನಾಭವದ ಮಂತ್ರೊಡ್ದು ಮಾಯೆ ಬಲ್ತು ಪೋಪುಂಡು. ಓಂ ಶಾಂತಿ. ಬಾಬಾ ಕುಳಿದು ಜೋಕುಲೆಗ್ ತೆರಿಪವೆರು. ಮನುಷ್ಯರು ಮನಶಾಂತಿ ಮನಶಾಂತಿ ಪಂದ್ ಕಷ್ಟ ಮಲ್ಪುವೆರು. ಪ್ರತಿನಿತ್ಯ ಓಂ ಶಾಂತಿ ಪಂದ್ ಪನ್ಪೆರು. ಆಂಡ ಇಂದೆತ ಅರ್ಥನು ತೆರಿಯಂದಿನ ಕಾರಣ ಶಾಂತಿನ ನಟ್ಟುವೆರು. ಪಂಡ್ದಲ ಪನ್ಪೆರು, I am ಆತ್ಮ, I am silence. ಪಂಡ ಯಾನ್ ಆತ್ಮ ಆದುಲ್ಲೆ, ಯಾನ್ ಶಾಂತ ಆದುಲ್ಲೆ. ಎಂಕ್ಲ ಸ್ವಧರ್ಮ ಶಾಂತಿ ಆದುಂಡು. ಐರ್ದ ಒಕ್ಕ ಸ್ವಧರ್ಮನೇ ಶಾಂತಿ ಆದುಪ್ಪುನಾಗ ಕೂಡ ಶಾಂತಿಂದೇಗ ನಟ್ಟುವೆರು. ಅರ್ಥನು ತೀರೆಂದಿನ ಕಾರಣ ನಟ್ಟೊಂದುಪ್ಪುವೆರು. ಇಂದು ರಾವಣ ರಾಜ್ಯ ಆದುಂಡು ಪಂದ್ ನಿಕುಲು ತೆರಿಯೊಂದರು. ಆಂಡ ರಾವಣೆ ಇಡೀ ಪ್ರಪಂಚದ ಅಂಚನೆ ವಿಶೇಷವಾದ ಭಾರತದ ಶತ್ರುವಾದುಲ್ಲೆ ಪಂದ್ ತೆರಿಯೊಂದಿಜೆರು. ಆಯ್ನೆರ್ದವರ ರಾವಣನ ಪೊತ್ತವೆರು. ಏರಾಂಡಲ ವರ್ಷ ವರ್ಷ ಪೊತ್ತವನಂಚಿನ ಮನುಷ್ಯರುಪ್ಪೇರ್ದಾನೆ. ಅಂಚನೆ ಜನ್ಮ ಜನ್ಮಾಂತರ ಕಲ್ಪ ಕಲ್ಪಾಂತರ ಮೊಕ್ಲೆನ್ ಪೊತ್ತವಂದೇ ಬೈದೆರು. ದೇಪಂಡ ನಿಕಲ್ನ ಶತ್ರು ಮಸ್ತ್ ಮಲ್ಲಾದುಲ್ಲೆ. ಪಂಚ ವಿಕಾರುಡು ಮಾತೆರ್ಲ ತಿಕ್ಕದು ಬೂರ್ದೆರು. ಜನ್ಮನೆ ಭ್ರಷ್ಟಾಚಾರೊಡು ದಾಪನೆರ್ದವರ ಇಂದು ರಾವಣನ ರಾಜ್ಯಾಂಡು. ಈ ಸಮಯಡು ಅಪಾರ ದುಃಖ ಉಂಡು. ದುಃಖಗು ನಿಮಿತ್ತ ಪುನಕುಲು ಏರು? ರಾವಣೆ. ದುಃಖಗು ಕಾರಣ ಏರು ಪನ್ಪುನವು ತೆರಿದಿಜಿ. ಇಂದು ರಾವಣನ ರಾಜ್ಯವಾದುಂಡು. ಮಾತೆರೆಗ್ಲ ಮಲ್ಲ ಶತ್ರುವಾದುಲ್ಲೆ. ಪ್ರತಿ ವರ್ಷಡು ಆಯನ ಗೊಂಬೆನು ಮಲ್ತದ್ದು ಪೊತ್ತವೆರು. ದಿನ ದಿನ ನಲ್ಲ ಮಲ್ಲ ಅದು ಮಲ್ತೊಂದುಪ್ಪೇರು. ದುಃಖಲ ಸಹ ಹೆಚ್ಚಾದ ಬುಡ್ಪುಂಡು. ಈ ತೊಂಜಿ ಮಲ್ಲ ಮಲ್ಲ ಸಾಧು ಸಂತ ಮಹಾತ್ಮೆರು ರಾಜರು ಇಂಚಿನಕುಲ್ಲ ಉಲ್ಲೇರು. ಅಂಡ ಒರಿಯಗ್ಲ ರಾವಣೆ ಎಂಕಲ್ನ ಶತ್ರು ಆಯನ ವರ್ಷ ವರ್ಷ ಪೊತ್ತವ ಪಂದ್ ತೆರೆದಿಜಿ. ಪೊತ್ತೈ ಬೊಕ್ಕ ಖುಷಿನಾಚರಣೆ ಮಲ್ಪೇರು. ರಾವಣೆ ಸೈತೆ ಎಂಕುಲು ಲಂಕೆದ ಮಾಲಿಕಾದುಪ್ಪ ಪಂದ್ ತೆರಿವೇರು. ಅಂಡ ಏರ್ಲ ಸಹ ಮಾಲಿಕಾದು ಪೂಜೇರು. ಏತೊಂಜಿ ಕಾಸುನು ಖರ್ಚು ಮಲ್ಪೇರು. ಬಾಬಾ ತೆರಿಪವೇರು, ಯಾನು ನಿಕ್ಲೆಗ್ ಲೆಕ್ಕ ನಾತು ಕಾಸುನು ಕೊರ್ತೆ ಒಲ್ಪ ಕಲೆ ಉಂಡರು. ದಸರಡು ಲಕ್ಷಾಂತರ ರೂಪಾಯಿನ ಖರ್ಚು ಮಲ್ಪರು. ರಾವಣನ ಕೆರ್ದು ಲಂಕೆನು ಲೂಟಿ ಮಲ್ಪೇರು. ಅಂಡ ರಾವಣನ ದೇಗ ಪೊತ್ತವ ಪಂದು ಒಂತೆಲ್ಲ ತೆರಿಯೊಂದಿಜೇರು. ಈ ಸಮಯಡು ಮಾತೆರ್ಲ ವಿಕಾರದ ಜೈಲ್ಡ್ ಬಂಧಿತಾದುಲ್ಲೇರು. ಅರ್ಧಕಲ್ಪ ರಾವಣನ ಪೊತ್ತವ. ದಯಪಂಡ ದುಃಖಿಯಾದುಲ್ಲ. ರಾವಣನ ರಾಜ್ಯಡು ಎಂಕುಲು ಮಸ್ತು ದುಃಖಿಯಾದುಲ್ಲ ಪಂದು ತೆರಿವೇರು. ಅಂಡ ಸತ್ಯೋಗುಟ್ಟು ಈ ಪಂಚ ವಿಕಾರಗಳು ಉಪ್ಪುಜಿ ಪಂದು ತೆರಿಯೊಂದಿಜೇರು. ಅಲ್ಪ ರಾವಣೆ ಇಂಚಿನ ಪೊತ್ತವಜೇರು. ಏಪೊರ್ದಿಂಚಿ ಪೊತ್ತ ಒಂದು ಬೈದ ಪಂದು ನಿಕುಲು ಕೇಂದ್ರಡ ಇಂದು ಅನಾದಿರ್ದು ನಡತೊಂದು ಬೈದನು ಪಂದು ಪನ್ಪೇರು. ರಕ್ಷಾ ಬಂಧನ ಏಪೊರ್ದಿಂಚಿ ಶುರುವಾತಂಡು? ಅನಾದಿರ್ದು ಶುರುವಾತಂಡು. ಇಂದು ಮಾತ ಪಾತೆರಳು ತೆರಿಯೊಂಡು ಅಂಚಿನಾದುಂಡು. ಮನುಷ್ಯರ್ನ ಬುದ್ಧಿ ಇಂಚಿನಾದು ಬುಡ್ತುಂಡು. ಪ್ರಾಣಿಲಾತ್ತು ಮನುಷ್ಯರ್ಲಾತ್ತು ವಾ ಕೆಲಸಗ್ಲ ಬರ್ಪುಜಿ. ಸ್ವರ್ಗನಂತೂ ತೆರಿಯೊಂದಿನೇ ಇಜ್ಜಿ. ಹಿಂದುವೆ ಪ್ರಪಂಚನು ಭಗವಂತನೇ ಮಲ್ತದೇರು ಪಂದು ತೆರಿಯೊನೇರು. ದುಃಖಡಂತೂ ಹೇ ಭಗವಂತ ದುಃಖರ್ದು ಬುಡ್ಪಲೆ ಪಂದು ಸ್ಮರಣೆ ಮಲ್ಪೇರು. ಅಂಡ ಕಲಿಯುಗೊಟ್ಟು ತೂಲೆ ಸುಖನೇ ಇಜ್ಜಿ. ಸತ್ಯವುಗ ಅಗತ್ಯವಾದ ದುಃಖವನಂತೂ ಭೋಗಿಸವಡಾಪನು. ಏನಿನ್ನು ಜಪ್ಪೊಡಾಪನು. ಹೊಸ ಪ್ರಪಂಚದ ಪರತು ಪ್ರಪಂಚದ ಅಂತ್ಯದ ಮುಟ್ಟಲ ರಹಸ್ಯನು ಬಾಬಾ ತೆರಿಪವೇರು. ಜೋಕುಲು ಬಾಬನ ಕೈತಲ್ ಬನ್ನಗ ಬಾಬಾ ಪನ್ಪೇರು, ಈ ಮಾತ ದುಃಖೊಳೆಗೆ ಒಂಜೆ ಮರ್ದುಂಡು. ಅವಿನಾಶಿ ವೈದ್ಯತೆ 25 ಜನ್ಮಗಾದು ಮಾತೆರನ ದುಃಖರ್ದು ಮುಕ್ತಾದು ಮಲ್ಪೇರು. ಆ ವೈದ್ಯರಂತೂ ಸ್ವಯಂ ಕಾಯಿಲೆಗೊಳಗಾಪೇರು. ಮೊಕಲು ಅವಿನಾಶಿ ವೈದ್ಯ ಆದುಲ್ಲೇರು. ಬೇರು ತೆರಿಪವೇರು. ಮುಲ್ಪ ಅಪಾರವಾಯಿನ ದುಃಖಲ ಉಂಡು, ಅಪಾರವಾಯಿನ ಸುಖಲ ಉಂಡು. ಬಾಬಾ ಅಪಾರವಾಯಿನ ಸುಖನು ಕೊರ್ಪೇರು. ಅಲ್ಪ ದುಃಖದ ಪುದರ್ ಚಿನ್ನಲ ಉಪ್ಪುಜಿ. ಇಂದು ಸುಖಿಯರೆ ಮರ್ದಾದುಂಡು. ಕೇವಲ ಏನನ್ನು ನೆನಪು ಮಲ್ಪನಾಗ ಸತೋ ಪ್ರಧಾನ ಅದು ಮಾತ ದುಃಖ ದೂರ ಆದು ಬುಡ್ಪುಂಡು. ಐದು ಬೊಕ್ಕ ಸುಖನೆ ಸುಖ ಉಪ್ಪುಂಡು. ಬಾಬಾಗ ದುಃಖ ಹರ್ತ ಸುಖ ಕರ್ತ ಪಂದು ಗಾಯನ ಮಲ್ಪೊಡಾಪುಂಡು. ಅರ್ಧ ಕಲ್ಪಗಾದು ನಿಕ್ಲ ಮಾತೆರ್ನಲ ದುಃಖಲು ದೂರ ಆದು ಬುಡ್ಪುಂಡು. ನಿಕುಲು ಕೇವಲ ನಿಕ್ಲೇನು ಆತ್ಮ ಪಂದು ತೆರೆದು ಬಾಬನು ನೆನಪು ಮಲ್ಪಲೆ. ಇಂದು ಆತ್ಮ ಅಂಚನೆ ಜೀವ ರಡ್ಡೆತ್ತಲ ಗೊಬ್ಬು ಆದುಂಡು. ನಿರಾಕಾರ ಆತ್ಮ ವಿನಾಶಿಯಾದುಂಡು. ಬೊಕ್ಕ ಸಾಕಾರಿ ಶರೀರ ವಿನಾಶಿಯಾದುಂಡು. ಇಂದು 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 ರಡ್ಡೆತ್ತಲ ಗೊಬ್ಬು ಆದುಂಡು. ಇತ್ತೆ ಬಾಬಾ ತೆರಿಪವರು ದೇಹ ಸಹಿತ ಮಾತ ಸಂಬಂಧನು ಮರೆತು ಪೋಲೆ ಗೃಹಸ್ಥ ವ್ಯವಹಾರಡಿತೊಂದು ಎಂಕುಲು ಇತ್ತ ಇಲ್ಲಗ ಪಿರ ತಿರುಗೋಡು ಪಂದು ತೆರಿಯೊನ್ಲೆ ಪತಿತರಂತು ಪಾಯರೆ ಸಾಧ್ಯ ಇಜ್ಜಿ ಐನಿಡ್ದವರ ಏನ ನೊರಿಯನ ನೆನಪು ಮಲ್ಪುನಗ ಸತೋ ಪ್ರಧಾನ ಆಪರು ಬಾಬನ ಬಲ್ ಕೈತಲು ಮರ್ದು ಉಂಡತ್ತೆ ಐನ್ಲ ಪನ್ಪೆ ಮಾಯ ಅಗತ್ಯವಾದ ವಿಘ್ನನು ಪಾಡುಂಡು ನಿಕುಲು ರಾವಣ ಗ್ರಾಹಕರತ್ತೆ ಐತ ಗ್ರಾಹಕತನ ಬುಡ್ಪುನಿರ್ದವರ ಸತಾಯಿಸವುಂಡು ಬಾಬಾ ತೆರಿಪವರು ಮುಲ್ಪ ಒವ್ವೆ ಮರ್ದಿಜ್ಜಿ ನೆನಪುದ ಯಾತ್ರೆನೆ ಮರ್ದು ಆದುಂಡು ನೆನಪು ಮಲ್ಪುನ ಪುರುಷಾರ್ಥ ಮಲ್ಪುನಗ ನಿಕುಲ ಮಾತ ದುಃಖ ದೂರ ಆದ ಬುಡ್ಪುನು ಒಂಜಿ ವೇಳೆ ನಿರಂತರವಾದ ಏನನ್ನು ನೆನಪು ಮಲ್ಪುನಗ ನಿಕುಲ ಮಾತ ದುಃಖಲು ದೂರ ಆದ ಬುಡ್ಪುನು. ಕೆಲವರು ಭಕ್ತಿ ಮಾರ್ಗಡು ನಿರಂತರವಾದ ಜಪ ಮಲ್ತೊಂದುಪ್ಪೇರು ಒಂಜ ತೊಂಜಿ ರಾಮ ಮಂತ್ರವನ್ನು ಜಪ ಮಲ್ಪೇರು ಆಕ್ಲೆಗ್ ಗುರುಡ್ದು ಮಂತ್ರ ತಿಕ್ಕುಂಡು ದಿನಕ್ಕೂ ಈತ ಸರಿ ಮಂತ್ರವನ್ನು ಜಪ ಮಲ್ಪೋಡು ಪಂದು ಜಪ ಮಲ್ಪೇರು ಐನು ರಾಮನಾಮದ ಮಾಲೆನು ಜಪ ಮಲ್ಪೋಡು ಪಂದು ಪನೋಡಾಪುನು ಇಂದಿನೇ ರಾಮನಾಮದ ದಾನ ಪಂದು ಲೆಪ್ಪೇರು ಇಂಚಿನ ಮಸ್ತ್ ಸಂಸ್ಥೆಲು ಮಲ್ತದನು ಅಲ್ಪ ರಾಮ ರಾಮ ಪಂದು ಜಪ ಮಲ್ತೊಂದುಪ್ಪೇರು ಲಡೈದಾಲ ಮಲ್ಪುಜೇರು ವ್ಯಸ್ತ ಆದುಪ್ಪೇರು ಎರಾಂಡಲ ಎಂಚಿನ ಅಂಡಲ ಪಂಡೆರಡಲ ಸಹ ಪ್ರತ್ಯುತ್ತರನು ಕೊರಪುಜೇರು ಐಟ್ ಕೆಲವರು ಮಾತ್ರ ಇಂಚೊಪ್ಪೇರು ಮುಲ್ಪ ಬಾಬಾ ಕೂಡ ತೆರಿಪೇರು ರಾಮ ರಾಮ ಪಂದು ಬಾಯಿರ್ದು ಜಪ ಮಲ್ಪನ ಅವಶ್ಯಕತೆ ಇಜ್ಜಿ ಮುಲ್ಪಂತು ಕೇವಲ ನಿರಂತರವಾದ ಬಾಬನ ನೆನಪು ಮಲ್ಪೇರು ಬಾಬಾ ತೆರಿಪೇರು ಯಾನಂತೂ ರಾಮತ್ ಅರೆಗಂತೂ ರಾಮರಾಜ್ಯ ಅಕ್ಲೆಗಂತೂ ರಾಮರಾಜ್ಯ ರಾಜ್ಯ ಇತ್ತು ಆ ರಾಮನಂತೂ ಜಪ ಮಲ್ಪನ ಅವಶ್ಯಕತೆ ಇಜ್ಜಿ. ಇತ್ತೆ ಬಾಬಾ ತೆರಿಪವರು ಭಕ್ತಿ ಮಾರ್ಗೋಡು ಮಾತೆರ್ನಲ ಸ್ಮರಣೆ ಮಲ್ತೊಂದು ಪೂಜೆ ಮಲ್ತೊಂದು ನಿಕುಲು ಏನೇನು ಜತ್ತೊಂದು ಬೈದರು ದೇಪಂಡ ಇನ್ನು ಮಾತಲ ಅಸತ್ಯವಾಯಿನಾದುಂಡು ಓರಿ ಬಾಬನೆ ಸತ್ಯವಾದುಲ್ಲೇರು ಆರು ನಿಕುಲು ಜೋಕ್ಲಿ ಕುಳಿದು ತೆರಿಪವರು ಇನಿ ಇಂಚಿನ ಮರಪುನ ಆ ಗೊಬ್ಬು ಆದುಂಡು ವಾ ಬಾಬಾರ್ದು ಈ ತೊಂಜಿ ಬೇಹದ್ದದ ಆಸ್ತಿ ತಿಕ್ಕುಂಡು ಆ ಬಾಬನು ನೆನಪು ಮಲ್ಪುನಗ ಆರ್ನ ಚೆಹರಣೆ ಪ್ರಕಾಶವನಾದುಪ್ಪುಂಡು ಕುಶಿಟ್ ಚಹರೆ ಪಂಡ ಮೋನೆ ಪರಡ್ದು ಉಡುಪುನು ಮೋನೆಡು ಮುಗುಳ್ನಾಗೆ ಎಪ್ಪುಂಡು ಬಾಬನು ನೆನಪು ಮಲ್ಪುನೆರ್ದವರ ಎಂಕುಲು ಇಂಚ ಆಪ ಪಂದು ನಿಕುಲು ತೆರಿಯೊಂದರು ಅರ್ಧ ಕಲ್ಪಗಾದ ನಂಕುಲ ಮಾತ ದುಕ್ಕಲು ದೂರ ಆದು ಬುಡ್ಪುಂಡು ಬಾಬಾ ಕೃಪೆಯನ್ನು ತೊಜ್ಪವರು ಬಂದತ್ತು ಎಂಕುಲು ಏತು ಬಾಬನು ನೆನಪು ಮಲ್ಪ ಆತು ಸತೋ ಪ್ರಧಾನ ಆಪ ಪಂದು ತೆರಿಯೊಡಾಪುಂಡು ವಿಶ್ವದ ಮಾಲೀಕಾಯನ ಈ ಲಕ್ಷ್ಮೀನಾರಾಯಣರು ಎತ್ತೊಂಜಿ ಹರ್ಷಿತ ಮುಖಿಯಾದುಲ್ಲೇರು ಇಂಚ ಆವೊಡಾಪುಂಡು ಬೇಹದ್ದದ ಬಾಬನು ನೆನಪು ಮಲ್ಪುನ ಎಂಕುಲು ಕೂಡ ವಿಶ್ವದ ಮಾಲೀಕಾವಂದುಲ್ಲ ಪಂದು ಆಂತರ್ಯಡು ಖುಷಿಯಾಪುಂಡು ಆತ್ಮ ಈ ಕುಶಿತ ಸಂಸ್ಕಾರನು ತನ್ನ ಜೊತೆಟು ದೇತೊಂದು ಪೋಪುಂಡು ಐದು ಬಕ್ಕ ಒಂತೆ ಒಂತೆನೆ ಕಡಿಮೆ ಒಂದು ಬರ್ಪುಂಡು ಈ ಸಮಯಡು ನಿಕಲಿಗೆ ಮಾಯ ಮಸ್ತು ಸತಾಯಿಸೌಂಡು ನಿಕಲ ನೆನಪುನು ಮರಪೇರೆ ಪ್ರಯತ್ನ ಮಲ್ಪುಂಡು ಅಪಗ ಸದಾ ಹರ್ಷಿತ ಮುಖಿಯಾಯರೆ ಸಾಧ್ಯ ಇಜ್ಜಿ ಅಗತ್ಯವಾದ ವಾಂಡಲ ಸಮಯಡು ದುಃಖಿಯಾದುಪ್ಪರು ಮನುಷ್ಯರು ಕಾಯಿಲೆಗೊಳಗಾನಗ ಶಿವಬಾಬನು ನೆನಪು ಮಲ್ಪರೆ ಪನ್ಪೇರು ಅಂಡ ಶಿವಬಾಬಾ ಏರಾದುಲ್ಲೇರು ಪನ್ಪುನನೆ ಮರ ತೆರಿಯಂದಿನ ಅಪಗ ಎಂಚಿನ ಅಂದು ತೆರಿದು ನೆನಪು ಮಲ್ಪಾಡು ದಯಗೆ ನೆನಪು ಮಲ್ಪಡು ನಿಕುಲು ಜೋಕುಲಂತೂ ತೆರಿವಂದರು ಬಾಬನು ನೆನಪು ಮಲ್ಪುನೆರ್ದವರ ಎಂಕುಲು ಸತೋ ಪ್ರಧಾನ ತಮೋ ಪ್ರಧಾನ ಹಿಡಿದು ಸತೋ ಪ್ರಧಾನ ಆದುಲ್ಲ ದೇವಿ ದೇವತೆಲು ಸತೋ ಪ್ರಧಾನ ಆದುಲ್ಲಿರತ್ತೆ ಐನು ದೈವಿ ಪ್ರಪಂಚ ಪಂದು ಲೆಪ್ಪೊಡಾಪುಂಡು ಮನುಷ್ಯರನ ಪ್ರಪಂಚ ಪಂದು ಐಕ ಲೆಪ್ಪುಜೆರು ಅಲ್ಪ ಮನುಷ್ಯರನ ಪುದರೆ ಎಪ್ಪುಜಿ ಮೊಕುಲು ದೇವತೆ ಪಂದು ಲೆಪ್ಪುರು ಅವು ದೈವಿ ಪ್ರಪಂಚವಾದುಂಡು ಇಂದು ಮನುಷ್ಯನ ಪ್ರಪಂಚವಾದುಂಡು ಇಂದು ಮಾತಲ ತೆರಿವು ನಂಚಿನ ಪಾತೆರಾದುಂಡು ಬಾಬಾ ತೆರಿಪೇರು ಬಾಬಾಗ ಜ್ಞಾನಸಾಗರ ಪಂದು ಲೆಪ್ಪೊಡಾಪುಂಡು ಬಾಬಾ ಮಸ್ತ್ ರೀತಿಯಾದ ತಿಳುವಳಿಕೆಯನ್ನು ಕೊರೊಂದುಪ್ಪೇರು ಐದು ಬಕ್ಕ ಅಂತ್ಯಡು ಮಹಾಮಂತ್ರನು ಕೊರಪೇರು ಬಾಬನು ನೆನಪು ಮಲ್ಪನಗ ನಿಕುಲು ಸತೋ ಪ್ರಧಾನ ಆದು ಬಿಡ್ಪಾರು ಅಂಚನೆ ನಿಕುಲ ಮಾತ ದುಕ್ಕಲು ದೂರ ಆದು ಬಿಡ್ಪುನು ಕಲ್ಪದ ಸುರುಕ್ಲ ಸಹ ನಿಕುಲು ದೇವಿ ದೇವತೆ ಆದಿತ್ತಿನಕುಲು ನಿಕುಲ ಗುಣಕುಲು ದೇವತೆಯ ಲೆಕ್ಕ ಒಯ್ತನು ಅಲ್ಪ ಏರ್ಲ ಸಹ ಉಲ್ಟಾ ಸುಲ್ಟಾ ಪಾತೆರನು ಪಾತೆರುಜೇರು ಅಂಚಿನ ಒವ್ವೆ ಕಾರ್ಯಾದುಪ್ಪುಜಿ ಅವು ದೈವಿ ಪ್ರಪಂಚ ಇಂದು ಮಾನವೀರ್ನ ಪ್ರಪಂಚವಾದುಂಡು ಅಂತರಂತು ಉಂಡತ್ತೆ ಬಾಬಾ ಕುಳಿದು ತೆರಿಪವರು ದೈವಿ ಪ್ರಪಂಚಕ್ಕೆ ಲಕ್ಷಾಂತರ ವರ್ಷ ಉಂಡು ಬಂದು ಮನುಷ್ಯರು ತೆರಿವೇರು ಮುಲ್ಪ ಏರೆಲ್ಲ ದೇವತೆ ಬಂದು ಲೆಪ್ಪಡಾಪುಜಿ ದೇವತೆಲಂತೂ ಸ್ವಚ್ಛವಾದುಲ್ಲೇರು ದೇವತೆಲೆಗ್ ಮಹಾನ್ ಆತ್ಮರು ಬಂದು ಲೆಪ್ಪೊಡಾಪುಂಡು ಮನುಷ್ಯರಿಗೆ ಏಪಲ ಸಹ ಈ ರೀತಿ ಪನೊಡಾಪುಜಿ ಇಂದು ರಾವಣನ ಪ್ರಪಂಚವಾದುಂಡು ರಾವಣೆ ಮಸ್ತು ಮಲ್ಲ ಶತ್ರುವಾದುಲ್ಲೆ ಇಂಬೆನಂಚಿನ ಶತ್ರು ಏರ್ಲ ಸಹ ಉಪೇರ ಸಾಧ್ಯ ಇಜ್ಜಿ ನಿಕುಲು ಪ್ರತಿ ವರ್ಷ ರಾವಣನ ಕೊತ್ತವರು ಆಯ ಏರು ಪಂದು ಏರೆಗ್ಲ ತೆರಿಯಂದು ಆಯನಂತೂ ಮನುಷ್ಯತ್ತು ಇದು ಪಂಚವಿಕಾರವಾದುಂಡು ಆಯ್ನಿರ್ದವರ ಇನ್ನೇನು ರಾವಣನ ರಾಜ್ಯ ಪಂದು ಲೆಪ್ಪೊಡಾಪುಂಡು ಪಂಚವಿಕಾರದ ರಾಜ್ಯ ಉಂಡತ್ತೆ ಆಯ್ನಿರ್ದವರ ಮಾತೆಡಲ ಪಂಚವಿಕಾರಲುಂಡು ಇಂದು ದುರ್ಗತಿ ಅಂಚನೆ ಸದ್ಗತಿದ ಗೊಬ್ಬುನು ಮಲ್ತದುಂಡು ನಿಕ್ಲಿಗಿತ್ತೆ ಸದ್ಗತಿದ ಸಮಯನು ಬಾಬಾ ತಿರುಪದಿರು ದುರ್ಗತಿನ ತಿರುಪದಿರು ನಿಕುಲೇರು ಶ್ರೇಷ್ಠ ಆದುಲ್ಲರು ಆಯ್ನಿರ್ದವರ ಐದು ಬಕ್ಕ ತೀರ್ಥ ಜಪ್ಪರು. ಶಿವ ಜಯಂತಿಲ ಸಹ ಭಾರತೊಡೆ ಆಪುಂಡು. ರಾವಣನ ಜಯಂತಿಲ ಸಹ ಭಾರತೊಡೆ ಆಪುಂಡು. ಅರ್ಧಕಲ್ಪ ದೈವಿ ಪ್ರಪಂಚ ಲಕ್ಷ್ಮೀನಾರಾಯಣ ರಾಮ ಸೀತೆಯನ ರಾಜ್ಯ ನಡಪುಂಡು. ಇತ್ತೆ ನಿಕುಲು ಮಾ ಜೋಕುಲು ಮಾತೆರ್ನಲ ಜೀವನ ಚರಿತ್ರೆನ್ ತೆರಿದರು. ಮಾತಲ ನಿಕಲ್ನನೆ ಮಹಿಮೆಯಾದುಂಡು. ನವರಾತ್ರಿದ ಪೂಜೆಲ ನಿಕಲ್ನನೆ ಆದುಂಡು. ನಿಕುಲೆ ಸ್ಥಾಪನೆ ಮಲ್ಪರು ಶ್ರೀಮತದ ಲೆಕ್ಕ ನಡತುದು ನಿಕುಲು ವಿಶ್ವನ ಪರಿವರ್ತನೆ ಮಲ್ತೊಂದುಪ್ಪರು ಪನ್ನಗ ಸಂಪೂರ್ಣವಾದ ಶ್ರೀಮತದ ಲೆಕ್ಕ ನಡಪೊಡತ್ತೆ. ನಂಬರ್ ವಾರ್ ಪುರುಷಾರ್ಥ ಮಲ್ತೊಂದುಪ್ಪರು ಸ್ಥಾಪನೆಲ ಆವೊಂದುಪ್ಪುಂಡು. ಮುಲ್ಪ ಲಡೈ ಇಂಚಿನೆತ್ತ ಪಾತೆರನ ಇಜ್ಜಿ. ಇಂದು ಪುರುಷೋತ್ತಮ ಸಂಗಮಯುಗನೇ ಸಂಪೂರ್ಣ ಭಿನ್ನವಾದುಂಡು ಪಂದ್ ನಿಕುಲು ತೆರಿಯೊಂದರು. ಇಂದು ಪರತ್ ಪ್ರಪಂಚ ಅಂತ್ಯ ಪೊಸ ಪ್ರಪಂಚದ ಆದಿಯಾದುಂಡು. ಬಾಬಾ ಪರತ್ ಪ್ರಪಂಚನು ಪರಿವರ್ತನೆ ಮಲ್ಪೆರೆ ಬರ್ಪೆರ್. ನಿಕ್ಲೆಗಂತೂ ಮಸ್ತ್ ತೆರಿಪದ್ ಕೊರ್ತೆರ್. ಆಂಡ ಮಸ್ತ್ ಜೋಕುಲು ಬಾಬಾನ ಮರೆತು ಪೋಪೆರ್. ಭಾಷಣದ ಬೊಕ್ಕ ಇಂಚಿನ ಪಾಯಿಂಟ್ ತೆರಿಪಾವೊಡಾಪುಂಡಿತ್ತುಂಡು ಪಂದ್ ಸ್ಮೃತಿಟ್ ಬರ್ಪುಂಡು. ಕಲ್ಪ ಕಲ್ಪಲ ಎಂಚ ಸ್ಥಾಪನೆ ಆದಿತ್ತುಂಡೋ ಅವೇ ರೀತಿ ಆಪುಂಡು. ಏರ್ ಎಂಚಿನ ಪದವಿನ ಪಡೆದಿತ್ತೆರೋ ಅಂಚಿನನೇ ಪಡೆಪೆರ್. ಮಾತೆರ್ಲ ಒಂಜೇ ರೀತಿಯಾಯಿನ ಪದವಿನ ಪಡೆಯರೆ ಸಾಧ್ಯ ಇಜ್ಜಿ. ಶ್ರೇಷ್ಠಾತಿ ಶ್ರೇಷ್ಠ ಪದವಿನ ಪಡೆಪುನಕುಲ್ಲ ಉಲ್ಲೆರ್. ಕನಿಷ್ಠ ಪದವಿನ ಪಡೆಪುನಕುಲ್ಲ ಉಲ್ಲೆರ್. ಏರ್ ವಿಶೇಷ ಜೋಕುಲು ಉಲ್ಲೆರೋ ಅಕುಲು ದುಂಬು ಬರೊಂದು ಈ ರೀತಿ ಮಸ್ತ್ ಅನುಭವ ಮಲ್ಪೆರ್. ಎಂಕುಲು ಶ್ರೀಮಂತೆರ್ನ ಇಲ್ಲಲ್ ದಾಸಿಯಪ್ಪ ಆಪೆರ್. ಮೊಕುಲು ಮಲ್ಲ ಶ್ರೀಮಂತ ಆದುಪ್ಪೆರ್. ಏರ್ ಶ್ರೀಮಂತ ಆದುಪ್ಪೆರೋ ಅಕ್ಲೆನ್ ಒರೊರ ಆಹ್ವಾನ ಮಲ್ಪೆರ್. ಆಯ್ನೆಡ್ದವರ ಮಾತೆರ್ನಲ ಆಹ್ವಾನ ಮಲ್ಪೆರ್ ದಾನೆ. ಮಾತೆರ್ನಲ ಮೋನೆನ್ ತೂಪೆರ್ ದಾನೆ. ಬಾಬಲ ಬ್ರಹ್ಮನ ಮೋನೆರ್ದ್ ತೆರಿಪವೆರ್ ಪಂಡ ಬಾಯಿರ್ದ್ ತೆರಿಪವೆರ್. ಮಾತೆಲ್ನ ಎದುರುಡು ತೂಯೆರೆ ಸಾಧ್ಯ ಆಪುಂಡೆ. ಇತ್ತೆ ನಿಕುಲು ಎದುರುಡು ಬೈದರ್ ಪವಿತ್ರ ಆದುಲ್ಲರ್. ಏರ್ ಅಪವಿತ್ರ ಆದುಪ್ಪುನಕುಲು ಮುಲ್ಪ ಬತ್ತುದು ಕುಲ್ಲುನಕುಲ್ಲ ಉಲ್ಲೆರ್. ಒಂತೆ ಕೇಂಡಲ ದೇವತೆ ಆದ್ ಬುಡ್ಪೆರ್. ಒಂತೆ ಕೇಣ್ಣೆರ್ದವರಲ ಪ್ರಭಾವ ಬೂರುಂಡು. ಮುಲ್ಪ ಕೇನಂದಿನಕುಲು ಅಡೆಗ್ ಬರ್ಪುನನೇ ಇಜ್ಜಿ. ಬಾಬಾ ಮನ್ಮನಾಭವನ ಮೂಲ ಪಾತೆರ ಆದುಂಡು ಪಂದ್ ಪನ್ಪೆರ್. ಈ ಒಂಜೇ ಮಂತ್ರೊಡ್ದು ನಿಕಲ್ನ ಮಾತ ದುಃಖಲು ದೂರ ಆದ್ ಬುಡ್ಪುಂಡು. ಮನ್ಮನಾಭವ ಪಂದ್ ಬಾಬಾ ಪನ್ಪೆರ್. ಮಧ್ಯಾಜಿ ಭವ ಪಂದ್ ಶಿಕ್ಷಕ ಆದ್ ಪನ್ಪೆರ್. ಬೇರ್ ಅಪ್ಪಲ ಆದುಲ್ಲೆರ್, ಶಿಕ್ಷಕಲ ಆದುಲ್ಲೆರ್, ಗುರುಲ ಸಹ ಆದುಲ್ಲೆರ್. ಈ ಮೂಜಂತ ನೆನಪುಪ್ಪುನಗ ಬಾಬಾನೆ ಓದವೆರ್. ಐದು ಬೊಕ್ಕ ಬಾಬಾನೆ ಜೊತೆಟ್ ಲೆತ್ತೊಂದು ಪೋಪೆರ್. ಇಂಚಿನ ಬಾಬಾನೆ ಏತೊಂಜಿ ನೆನಪು ಮಲ್ಪೊಡಾಪುಂಡು. ಭಕ್ತಿ ಮಾರ್ಗಡಂತೂ ಬಾಬಾನ ಏರ್ಲ ತೆರಿಯೊಂದಿಜ್ಜೆರ್. ಕೇವಲ ಅಂಬೆರೆನ್ ಭಗವಂತ ಆದುಲ್ಲೆರ್ ಪಂದ್ ತೆರಿವೆರ್. ಎಂಕುಲು ಮಾತೆರ್ಲ ಪರಸ್ಪರ ಸಹೋದರ ಆದುಲ್ಲ. ಬಾಬಾರ್ದು ಎಂಚಿನ ತಿಕ್ಕುಂಡು ಪಂದ್ ಐನ್ ಸಹ ತೆರಿದಿಜೆರ್. ಎಂಕುಲು ಇತ್ತ ತೆರಿಯೊಂದ ಬಾಬಾ ಒರಿ ಆದುಲ್ಲೆರ್. ಎಂಕುಲು ಮಾತೆರ್ಲ ಅರ್ನ ಜೋಕುಲು ಪರಸ್ಪರ ಸಹೋದರ ಆದುಲ್ಲ. ಇಂದು ಬೇಹದ್ದುದ ಪಾತೆರ ಆದುಂಡತ್ತೆ. ಮಾತ ಜೋಕ್ಲೆಗ್ಲ ಶಿಕ್ಷಕ ಆದ್ ಓದವೆರ್. ಕುಡ ಮಾತೆರ್ನಲ ಲೆಕ್ಕಾಚಾರನ್ ಸಮಾಪ್ತಿ ಮಲ್ತುದು ಇಲ್ಲಗ್ ಪಿರ ತಿರ್ಗುದು ಲೆತ್ತೊಂದು ಪೋಪೆರ್. ಈ ಅಪವಿತ್ರ ಪ್ರಪಂಚೊಡ್ದು ಪಿರ ತಿರ್ಗುದು ಪೋಡಾಪುಂಡು. ಪೊಸ ಪ್ರಪಂಚೊಡು ಬರ್ರೆ ನಿಕ್ಲೆನ್ ಯೋಗ್ಯ ಆದ್ ಮಲ್ಪೆರ್. ಏರಿಯೇರಿ ಯೋಗ್ಯ ಆದುಪ್ಪೆರ್ ಅಕುಲು ಸತ್ಯಯುಗೊಟು ಬರ್ಪೆರ್. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರ್ಗುದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ತಮ್ಮ ಸ್ಥಿತಿನ ಸದಾ ಏಕರಸ ಅಂಚನೆ ಹರ್ಷಿತ ಮುಖಿಯಾದ ದೀವನೋಡು. ಬಾಬಾ ಶಿಕ್ಷಕ ಬೊಕ್ಕ ಸದ್ಗುರು ಈ ಮೂರು ಜನನುಲ ನೆನಪು ಮಲ್ಪೊಡು. ಖುಷಿತ ಸಂಸ್ಕಾರನು ಮುಲ್ಪೊಡ್ದೆ ಜಿಂಜವನೋಡು. ಚಹರೆ ಆಸ್ತಿದ ಖುಷಿರ್ದು ಸದಾ ಮೆನ್ಕೊಂದುಪ್ಪಾಡು. ರಡ್ಡ್ ಶ್ರೀಮತತ ಇಡೀ ವಿಶ್ವನ್ ಪರಿವರ್ತನೆ ಮಲ್ಪನ ಸೇವೆ ಮಲ್ಪೊಡು. ಪಂಚ ವಿಕಾರಡು ತಿಕ್ಕುದು ಬೂರ್ನ ತಿಕ್ಕುದು ಬೂರ್ನಾಕ್ಲೆನ್ ಬುಡ್ಪವೊಡು. ತಮ್ಮ ಸ್ವಧರ್ಮದ ತಿಳುವಳಿಕೆನ್ ತೆರಿಪವೊಡು. ವರದಾನ ಮಾತೆರ್ನಲ ಪ್ರತಿ ತಮ್ಮ ಪ್ರೀತಿದ ದೃಷ್ಟಿ ಬೊಕ್ಕ ಭಾವನೆ ದೀಪುನಂಚಿನಕುಲು ಸರ್ವೆರೆಗ್ಲ ಪ್ರಿಯ ಪರಿಸ್ತಾಭವ. ಸ್ವಪ್ನೊಡ್ಲ ಸ್ವಪ್ನಡಾಂಡಲ ಸಹ ಏರ್ನ ಕೈತಲಾಂಡಲ ಪರಿಸ್ತ ಬರ್ಪುಂಡು ಪಂಡ ಏತು ಖುಷಿ ಆಪುಂಡು. ಪರಿಸ್ತ ಪಂಡ ಸರ್ವೆರೆಗ್ಲ ಪ್ರಿಯ, ಹದ್ದುದ ಪ್ರಿಯತ್ ಬೇಹದ್ದುದ ಪ್ರಿಯ. ಏರು ಪ್ರೀತಿ ಮಲ್ಪೆರ್ ಅಕ್ಲೆಗ್ ಪ್ಯಾರ ಅತ್ ಆಂಡ ಸರ್ವೆರೆಗ್ಲ ಪ್ರಿಯ. ಏರು ಎಂಚಿನ ಆತ್ಮನೇ ಆದುಪ್ಪು ಆಂಡ ನಿಕಲ್ನ ದೃಷ್ಟಿ ನಿಕಲ್ನ ಭಾವನೆ ಪ್ರೀತಿದ ಆದುಪ್ಪಾಡು. ಇಂದೆಕ್ ಪನೊಡಾಪುಂಡು ಸರ್ವೆರೆಗ್ಲ ಪ್ರಿಯ. ಏರೆ ನಿಂದನೆ ಮಲ್ಪಡು ತಿರಸ್ಕಾರ ಮಲ್ಪಡು ಆಂಡಲ ಸಹ ಅಕಲ್ನ ಪ್ರತಿ ಪ್ರೀತಿ ಅಂಚನೆ ಕಲ್ಯಾಣದ ಭಾವನೆ ಉತ್ಪನ್ನ ಆವಡ್. ದೇಪಂಡ ಆ ಸಮಯಡು ಅಕುಲು ಪರವಶ ಆದುಪ್ಪೆರ್. ಸ್ಲೋಗನ್ ಏರು ಸರ್ವ ಪ್ರಾಪ್ತಿರ್ದು ಸಂಪನ್ನ ಆದುಲ್ಲೆರ್ ಅಕುಲೆ ಸದಾ ಹರ್ಷಿತ ಸದಾ ಖುಷಿ ಬೊಕ್ಕ ಅದೃಷ್ಟಶಾಲಿ ಆದುಲ್ಲೆರ್. ಅಚ್ಚ ಓಂ ಶಾಂತಿ.